ನರ್ತೆ ಪೆಜ್ಜರ ಬಸ್ತದು ಒಂಜಿ ಗೆಜ್ಜೆ ಮಿಸ್ ಆಂಡು ಐನು ಗೆಜ್ಜೆ ತಿಕ್ಕಿಜಿ ಮಾತ್ರ ಅಲ್ಲಿ ಬೇಜಾರಿಲ್ಲ ಎಂಕ್ಲು ಕೊಸಿಟ್ಟು ಆಂಟಿ ಬಾಯ್ ಎಂಗ್ಲ ಅರ್ಥ ಬೇಜಾರ ಬಂದಿಲ್ಲ ಎಷ್ಟು ಜನ ಇಲ್ಲ ತುಲೆ ಒಂಜಿ ಕೋಣಿ ಬರ್ಪುಣ ಅಂದು ನರ್ತೆ ಅಷ್ಟು ಜನ ರೊಬ್ಬರೊಂದು ನನ್ನ ಚೂರೆಪ್ಪನೆ ಕಂಡಾಗ ಬಾರ ಇದು ಬಡಿ ಏರಿಗೆ ಪತ್ತೊಂದು ಇದು ದಾದ ಗೊತ್ತನದು ಅಜ್ಜಿ ಪುಡಿಕೆ ಎಂಕ್ಲ ಮುನ್ಪ ಪೂರ ಅಜ್ಜಿ ಪುಡಿಕೆನೆ ಪನ್ಕೊಂಡೇನೆ ಇದು ಮಸ್ತ್ ಎಡ್ಡೆಗೆ ತಿಂದನ ಗೊತ್ತಿದ್ದಿ ಎಂಕ ಮತ್ತೆ ದುಂಬು ತಿಂತ ತಿನ್ನೊಂದಿಲ್ಲ ಇದು ಪರಂದೋಡು ಮೂಲ್ತೊಲೆ ಗಾಯ್ಸ್ ಇದು ಪರಂದೋಡು ಅಲ್ಲಿ ಕಾಯಿ ತಿನ್ಪಣ ಕಾಯಿ ದೇ ಒಂದು ಕಟ್ಟೆ ಮಾತುಂಡು ಇದು ಬರ್ರೆಲ್ಲಿ ಅಂಚ ಇದುವೇ ದಾರ ಪುಳಿತ ಮರ ನೆಟ್ಟು ದಾರ ಪುಳಿ ಪರಂದದು ಜಿ ಕಾಯಿ ಪುಣೆ ಅವಳು ಒಂಜಿ ಪರಂದದಂಡೆ ಅವಳು ಪರಂದದಂಡೆ ಫೈನಲಿ ಎಂಕ್ಲೆಗ್ ದಾರ ಪುಳಿ ತಿಕ್ಕಂಡು ಪುಲೆ ಅದೇ ಕಂಡಲ ಬರ್ತೇನೆ ನಾನು ಈ ಒಂಜಿ ತೋಡು ಕಡತ್ತ ನನ್ನ ಕಂಡನೆ ಆಗನ ಕಟ್ಟೆನೆ ಕೈ ಮುಗಿಕ ಅಷ್ಟೆ ದೇ ಓಯ್ ಅವಿಡಿ ನೆಟ ಬಲೆ ಸೋನಿ ನಂದ మీ కైనంజి మీ ఎవరు తోడు ఏ ఇదేంచి అన్నరాడు తోడుకు పోతే క్లీన్ ఉండు ఎలా మారైది ఎంగళ తోడు ఇందే తోడు బతండు నెట్ రాత్రి ముగ్గుడు మా తప్పు ಫುಲ್ ಆದಿತ್ತಂಗೆ ತೋಡು ಅರ್ಧ ಜಿಂಜಿ ಇತ್ತಂಗೆ ಸೊಂಕದ ಅರ್ಧ ಸೊಂಕ ಮುರ್ಕೆ ಆದಿತ್ತಂಗೆ ದೊಂಬಣ್ಣ ಬೇರೆ ಕಮ್ಮಿ ಅಂತ ತೋಡ್ದ ನೀರು ಹಿಂದೆ ನಂಗೆ ಎಲ್ಲಿಯ ಗೂವೆಲ್ ಕೆರೆ ಗೂವೆಲ್ ಅಂದು ಗುಂಡಿ ಮಲ್ಲ ಉಂಡಾಯ್ತ ಸ್ವಲ್ಪ ನಮ್ಮ ಬಿಳಿ ಒತ್ತೇರಿ ನಾನು ನೀಟೆಲ್ಲ ಬರ್ರೆ ಮುಟ್ಟ ಟ್ಯಾಪ್ದು ಮರ ಬಾರ ಸರ್ತ ಬುಡೈಟಿ ಆಬ್ದಿ ತಿರ್ಗಡೆ ಬೀರ ಆಯ್ತು ಇದ ನಾನು ಅರ್ಥ ಒಂಜಿಲ ತಿಕ್ಕಿಜ್ಜಿ ಏರಗಂಡ ತಿಕ್ಕ ನಾನು ಅರ್ಥ ಏರೆಗ್ ಹುಷಾರಾವಲಿ ತಿಕ್ಕನ ಆವಲಿ ಹುಷಾರು ಸುಜ್ಜ ತಿಕ್ಕನ ನರ್ತ ಬಾ ಎಂಚಿನದೇ ಕಿರಿ ನಾ ಎಂಡ ಇನ್ನಂತದೆ ನೀವು ಮೊಬೈಲ್ ಬುರ್ಲಿ ಒಕ್ಕಡೆ ನರ್ತದಾಲ ತಿಕ್ಕಜಿ ಒಂಜಿ 10 ಪೆಜ್ಜಿದಾನೆ ಹೆಜ್ಜ ಬೊಕ್ಕ ತೋಪ ಒಂಜಿ ಇರುವ ನರ್ತಲೆ ಹೆಜ್ಜಿ ಬಲೆ ಕೆಸರು ಪುರಲಾಗ ಮಾಡಂದಿಲ್ಲ ರಾತೆ ಕಂಡಾಡಿ ನರ್ತ ಪೆಜ್ಜರ ದಾಲ ಬೈಜ ಸುಬ್ಬ ಚಂಡಿ ಆಪುಜಿ ಬಂದದ ಕಂಡಾಗಿ ಜಚ್ಚಿದ್ದಂಡು ಕಂಡಾಗ ಜಪ್ಪುಜಿ ಬಂದದ ಇತ್ತಲು ಅದನ್ನು ಫುಲ್ ಚಂಡೆ ಅಂತ ಸುಬ್ಬ ಅಂತ ಏತು ಕ್ಲಿನಿಕಲ್ ಪೂರಾ ತೋಟ ಜಲಕ ಅವನಿಲ್ಲ
ನರ್ತೆ ಪೆಜ್ಜರ ಬರ್ತದು ಒಂಜಿ ಗೆಜ್ಜೆ ಮಿಸ್ ಆಂಡು ಐನು ನಾಡರ ಬತ್ತದು ಇತ್ತ ನರ್ತೆ ಪೆಜ್ಜರ ಬೈದ ನರ್ತೆ ಪೆಜ್ಜೆ ಒಂದು ಲೇರಿ ಗೆಜ್ಜೆ ನಾಡರ ಬತ್ತಿನಕ್ಕಲು ನರ್ತೆ ಪೆಜ್ಜದು ಈತ ನರ್ತೆ ಗೆಜ್ಜೆ ತಿಕ್ಕುಜಿ ಮಾತ್ರ ಅಲ್ಲಿ ಬೇಜಾರಿಲ್ಲ ಎಂಕ್ಲು ಕೊಸಿಟ್ಟು ನರ್ತೆ ಆಂಟಿ ಬಾಯ್ ಅಂಗಿ ಬಿಡುದೀಗ